ಪೊಲೀಸ್ ಸೇವಾ ಟ್ರಸ್ಟ್ ಮುಕಲ್ನ ಒಂಜಿ ಶಾರ್ದೂಲ ವೇಷ ಉಂಡುಗೆ ಒಂಜಿ ಆಸಕ್ತರಿಗೆ ಬೋಡದಾಗ್ಲಿ ನೆರವಾರು ಬೋಡದಾಗ್ಲಿ ಒಂಜಿ ಶಾರ್ದೂಲ ವೇಷ ಮಾಡಿದ್ದಾರೆ ಎಂಕಲ ಐತ ವಿಡಿಯೋ ಬರ್ತಾರೆ ಪೋಂದಿಲ್ಲ ಬಿಡಿ ಸರಿ ಉಂಡದ ಚೆಕ್ ಪಟ್ಟಿತ್ತು ಕೋಂಡಾ ಐ ಓವರ್ ಮಲ್ತಿ ಮರ ಅದು ಪಾಲಿಡಾಕ್ ಕಾರೇಜದ ಕಟ್ಟಿ ಬರತ್ತ ಕಾರೇಜದ ಮಂಗೆ ಒಂಜೆ ಪೋಂಡ್ ಪೂರ ಪೋಂಡ್ ಮಲ್ಲ ಮ್ಯಾರ್ ಕ್ಯಾಪ್ ಮಲ್ಲ ಬಲಗೈ ಅಣ್ಣ ಯಾರು ಮತನನಿಗೆ ಜಯ ಮತನನ ಗುಡಿಸಿಗೆ ಮತನ ಮಗಳಿಗೆ ಹಾಯ್ ಎಂಕ್ಲಿತ ತುಳುನಾಡ ಪೊಲೀಸ್ ಸೇವಾ ಟ್ರಸ್ಟ್ ಮುಕಲ್ನ ಒಂಜಿ ಶಾರ್ದೂಲ ವೇಷ ಉಂಡುಗೆ ಒಂಜಿ ಆಸಕ್ತರಿಗೆ ಬೋಡದಾಗ್ಲಿ ನೆರವಾರು ಬೋಡದಾಗ್ಲಿ ಒಂಜಿ ಶಾರ್ದೂಲ ವೇಷ ಮಾಡಿದ್ದಾರೆ ಎಂಕಲ ಐತ ವಿಡಿಯೋ ಬರ್ತಾರೆ ಪೋಂದಿಲ್ಲ 2 ಜನ ಎಂಕಲ ಜವಾನೀರು ಅಲ್ಪ ಜಾಯಿನ್ ಆಪೇರು ಅಕ್ಷಯಲ ಬೊಕ್ಕ ಪ್ರವೀಣ್ ಎಲ್ಲ ಅಲ್ಪಡ ಬೊಕ್ಕ ಬೊಕ್ಕಲ ವಿಡಿಯೋ ಮನ್ಪ ಅಂಕಲ್ನ ಜರ್ನಿ ಪೂರ ಸ್ಟಾರ್ಟ್ ಆಂಡ್ ಎಂಕಲ್ನ ಅಕ್ಷಯ ಬಂದಾಗ ಬೊಕ್ಕಲ ಲೇಟ್ ಆಪುಣ್ಗೆ ಬಿಡಿ ಸರಿ ಉಂಡದ ಚೆಕ್ ಪಟ್ಟಿತ್ತು ಕೋಂಡಾ ಐ ಓವರ್ ಮಲ್ತಿ ಮರ ಅದು ಪಾಲಿಡಾಕ್ ಪಿಲಿ ತುಲೆ ಪಿಲಿ ಇನ್ನು ಮೊದಲ ಪಿಲಿ ತಾಸೆ ಕೊಟ್ಟನ ತೂತಾರ ದುಂಬಿ ಬಚ್ಚಿದೆ ನಿಮಗೆ ಮೆರ್ಲ ಸಂದೇಶರ್ಲ ಎಂಕಲ ಆನಿ ಕಟ್ಟಿದೇರು ಎಂಜ ವಾಣಿ ಇರ್ನಲ್ಲ ಆನಿ ಕಟ್ಟುದುಂಡೆ ರೆಡಿ ಇದು ಮಲ್ಲಾಣಿ ಪಿಲಿ ತೂಗುರು ತೂತಾರ ಪೋಂಡ್ ಪೂರ ಪೋಂಡ್ ಎಂಕಲ ಪ್ರೊಡ್ಯೂಸರ್ ಅವು ಮೂಂಕು ಬೈದು ಬಾರಿ ಅಯ್ಯೋ ದೇವಾ ಕಾಸು ಬರ್ಲ ಫಸ್ಟ್ ಟೈಮ್
ತೆಂಗಲ ಟೀಮ್ ಅಷ್ಟೇ ಇಲ್ಲ ಕತ್ತಿಲ್ಲ ಯಾನ್ ಪೋಯ್ ಬಾರ್ ಬೇರೆ ಅಂತ ಹೋಜುಂಡು ನನ್ನ ಬಣ್ಣವಾದ ದಾರಿ ಒಂಜಿ ಭಕ್ತಿ ಹೇಳಿಕೆ ಆಯ್ತು ಬೆಡಿ ಫಾತ್ಮಾನ ವೀರಪ್ಪ ಪಪ್ಪ ಕೊಡ್ತಾರೆ ಬೆಡಿಗೆ ಆಯ್ನ ವೀರಪ್ಪನ ನೆಕ್ಸ್ಟ್ ಟೀಮ್ ಬೇನೆ ಇದು ಕೊಟ್ಟೆ ಮಾಲತ್ತ ವೀರಪ್ಪ ಕಾಲೇಜ್ ಕೊಟ್ಟೆ ಕಾರಿದ ಮಂಗೆ ಒಂಜಿ ಪೋಂಡ್ ಪೂರ ಪೋಂಡ್ ನೆಟ್ ಎಂಜ ಉಂಡು ಇರ್ನ ಪುರಂದರದಾಸನ ಜೋಗಿ ನೆಟ್ ಎಟಿಎಂ ಮೂಲಜಿಂದತ್ QR ಕೋಡ್ ಈಗಲೇ ಟ್ರೈನಿಂಗ್ ಕೋಡೆನೇ ಹೊಡಿತು ನಾನು ಹೈಟ್ ಎತ್ತು ಬನ್ನಿ ಫಸ್ಟ್ ಮ್ಯಾಡ್ ಕ್ಯಾಬ್ದು ಮಲ್ಲ ಬಲಗೈ ಐಪಿಎಲ್ ಆಯ್ತಾ Never
ಯಾರಣ್ಣ ಯಾರಣ್ಣ ಯಾರು ಮ್ಯಾಡ್ ಕ್ಯಾಬ್ ದೇವಸ್ಥಾನಕ್ಕೆ ಹೋಗೋಣ ಏನಿಗೆ ಹೋದ ಇದೆ ಮ್ಯಾಡ್ ಕ್ಯಾಬ್ ಅಧ್ಯಕ್ಷರು ಸಂಸ್ಥಾಪಕ ಗೌರವಾಧ್ಯಕ್ಷರು ಮಲ್ಲಕೈ ರಡ್ಡು ಮಲ್ಲಕೈ ಒಂದು ಮಾತೇನಿಲ್ಲ ಕುಂಟ ಕೈ ಎಕ್ಕಡ್ದು ಹೇಳ್ತಂದು ಇತ್ತ ನಾನು ಮುಸುಂಡು ಇತ್ತೆ ತೋಜೊಂದು ಅಲ್ಲಿ ಅಲ್ಲಿ ಇತ್ತೆ ತೋಜರ ಸುರುವಾನ್ ನನ್ನ ವಚ್ಚಿನ ಐದು ಕೊಡ್ತೇನೆ ಅಂತ ಹೇಳ್ತೀನಿ ಮಿತ್ತು ಒಂಜಿ JCB ಬೇಲೆ ಮಂತೊಂದು ಮಸ್ತ್ JCB ನೆಟ್ಟೆ ಪಲ್ಟಿ ಆತದೆ ಮಸ್ತ್ JCB ಪಲ್ಟಿ ಆತದೆ ಟಿಪ್ಪರ್ಲ ಪಲ್ಟಿ ಆತದೆ ಮೂಲ ಒಂಜಿ ಪಲ್ಟಿ ಆತದೆ ಕೊಕ್ಕೆ ಒಂಜಿ ಪೊಡಿ ಆತ ಮೂಲುಂಟು ಒಂಜಿ ಫುಲ್ ಅಲಕ್ಕ ಪಲ್ಟಿ ಅದು JCB ಡ್ರೈವರ್ ಪೂರ ಒಳ್ಳೆ ಗೊತ್ತಿನ ಮೂಲ ಒಂಜಿ ಫುಲ್ಲು ಚಿಂತಾಜನಕ ಸ್ಥಿತಿ ಅಧ್ಯಕ್ಷರ ಎಂಬುದ ನಮ್ಮ ತುಳುನಾಡು ಪೌರಲ ಸೇವಾ ಟ್ರಸ್ಟ್ ಅಧ್ಯಕ್ಷರ ಪ್ರವೀಣ್ ಕಾರಿಂಚ ಪ್ರವೀಣ್ ಬಲ್ಲೋಡಿ ಗೊತ್ತಾ ಸೇವಾ ಮಾಣಿಕ್ಯರಿಗೆ ಸೇವಾ ಮಾಣಿಕ್ಯ ಒಂದಲೆ ಮಾತಾಡಿ ಗೊತ್ತಿಪ್ಪು ತುಳುನಾಡು ಪೌರಲ ಸೇವಾ ಟ್ರಸ್ಟ್ ಅವೇತು ಅಶಕ್ತ ಕುಟುಂಬಗಳಿಗೆ ಸಕಾಯ ಕೊರಂದು ಬೈದಿಂಚು ನಂಜಿ ಪೆರ್ಮೆದ ಕೂಟಂದಿ ಪನೋಲಿ ಮಂತದ ಮಾತೆಲ್ಲ ತಂಕುಲಿನ ಕೈಟ ನೆಂಚಿನ ಸಕಾಯ ಕೂಟ ಕೊರ್ಲೆ ಬಂದ ಮ್ಯಾಡ್ ಕ್ಯಾಪ್ ಕ್ರಿಯೇಷನ್ಸ್ ಬತ್ತಿದ್ದ ಭಿನ್ನಾಪು ಎಂಕಲ್ ಒಂಜಿ ಪೆರ್ಮೆದ ಟ್ರಸ್ಟ್ ಆಯ್ನಂಚಿನ ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ದ ಮಾರನೇ ಮಿದ ಈ ಒಂಜಿ ವೇಸ ಪಾರ್ದು ಪನವ ಸಂಗ್ರಹ ಮಂತೊಂದುಲ್ಲ ಈ ಪನವ ಸಂಗ್ರಹದ ಒಂಜಿ ಪುಣ್ಯ ಕಾರ್ಯದ ಒಂಜಿ ಪ್ರಚಾರ ಮಂತೊಂದಿಪ್ಪುನ ಮ್ಯಾಡ್ ಕ್ಯಾಪ್ ಕ್ರಿಯೇಷನ್ ಮುಕ್ಲೆಗ್ ಎನ್ನ ಪರವಾದು ಬೊಕ್ಕ ಟ್ರಸ್ಟ್ದ ಎಂಕಲ ಮಾತಾ ಸೇವಾಮಾನಿಕೆರ ಪರವಾದು ಸೊಲ್ಮೆನ ಸಂದವನ್ನು ಮಂತೊಂದುಲ್ಲ ನಿಕ್ಲನ ಈ ಸಹಕಾರ ಎಂಕಲ ಟ್ರಸ್ಟ್ದ ಮಿತ್ತು ನನ್ನ ದುಂಬಗಲೆಪ್ಪಾಡು ನಿಕ್ಲು ಮಂತಿನ ಈ ಒಂಜಿ ನಿಸ್ವಾರ್ಥ ಸೇವೆ ಆ ಭಗವಂತಗ ಅರ್ಪಣೆ ಅದು ಐತ ಅನುಗ್ರಹ ನಿಕ್ಲನ ಈ ಮ್ಯಾಡ್ ಕ್ಯಾಪ್ ಕ್ರಿಯೇಷನ್ದ ಕೂಟದ ಮಿತ್ತು ಏಪಗಲ ಹಿಪ್ಪಡು ಪಂಡದು ಚಾನ್ ಸೋಲೈತು ಸೊಲ್ಮೆನ ಸಂದವೊಂದುಲ್ಲ ಜರ್ನಿ ಮುಗಿದಿಲ್ಲ ಎಸಿ ಮಾಡ್ತೀರಿ ಫೈನಲಿ ತುಳುನಾಡು ಪೌರಲ ಸೇವಾ ಟ್ರಸ್ಟ್ ಲಾಗ್ ಮುಗಿದು ನಿನಗೆ ಜೈ ಮ್ಯಾಡ್ ಕ್ಯಾಪ್ ಮತದಾನಿಗೆ ಜಯವಾಗಲಿ ಮತದಾನ ಗುಡಿತಿಗೆ ಜಯವಾಗಲಿ ಮತದಾನ ಮಗಳಿಗೆ ಜಯವಾಗಲಿ